ನಮಕ್ ಪ್ರತಿ ಒಂಜಿಲ ನಮ್ಮ ಶರೀರಡುಂಡು ಮೂಲ ಮಲ್ಪುನಂಚಿತ್ತನ ಪ್ರತಿಯೊಂದು ಆರಾಧನೆ ಅಪಗ ನಂಕ್ ಮೂಲ ಬರ್ಪನಿ ನಾಗ ಆರಾಧನೆ ಪ್ರಥಮ ದೈವಾರಾಧನೆ ನಮ್ಮ ಅಂದ್ ನಮ್ಮ ಬರ್ಪುನ ಆ ರೀತಿ ಬರುವಂತಿಪ್ಪುಡು ಅಪಗ ಇತ್ತೆ ನಮಕ್ ನಾಗಾರಾಧನೆ ಬಂಡದಾದ ಇತ್ತೆ ನಮ್ಮ ಮಲ್ತೊಂದಿಪ್ಪುನಂಚಿತ್ತನ ನಾಗಾರಾಧನೆ ಅವು ಆ ರೀತಿ ಪೋಂದುಂಡು ಐತ ಉಳ ತಿರ್ಲದಾದ ಯಾನು ದಾಯಿ ಪನ್ಪೆಂದಕೇಂಡ ನಮ್ಮ ಮಿತ್ತುದಕಲು ಒಂಜಿ ಸಾಹಿತಿನಕಲು ಬರೀತೇವೆ ಏರು ಅವಳ ದಾಸೇರ್ನಕಲು ಕಲ್ಲನಾಗನ ಕಂಡರೆ ಹಾಲ ನೆರೆಯುವರಯ್ಯ ದಿಟದ ನಾಗನ ಕಂಡರೆ ಕೊಲ್ಲೆಂಬರಯ್ಯ ಉಂಬ ಜಂಗಮ ಬಂದರೆ ಪೋಗೆಂಬರಯ್ಯ ಉಂಬದ ಲಿಂಗಕ್ಕೆ ಭೋವನವ ನೆರೆಯುವರಯ್ಯ ಪಣದು ಪನ್ಪೇರು ಅತೆ ಅಪಗ ಈಗ ಕಲ್ಲನಾಗಗ ನಮ್ಮ ಪೇರು ಮೈಪುನ ಅತ್ತನ ನಾಗನ ತಿರ್ಲದಾದ ನಮ್ಮ ಇತ್ತೆ ಮಲ್ಪುನಂಚಿತ್ತಿನ ಕೂಡು ಕುಟುಂಬ ಸೇರ್ದು ಕಾಡುಗುಡ್ಡೆದ ನಡುಟಿತ್ತಿನಂಚಿತ್ತಿನ ನಾಗ ಕಲ್ಲಗ ಅತ್ತಂಡ ಪರಪುನಂಚಿತ್ತಿನ ತುದೆತ ಬರಿಟಿತ್ತಿನಂಚಿತ್ತಿನ ಹೆಚ್ಚೆ ಇಪ್ಪುನು ಪರಪುನಂಚಿತ್ತಿನ ತುದೆತ ಬರಿಟ್ಟು ನೀರ ದಂಡದ ವರಕ ದಂಡದ ಬರಿಟುಪ್ಪುನಂಚಿತ್ತಿನ ನಾಗನ ಕಲ್ಲು ವೃಕ್ಷ ಸಂಕುಲದ ನಡುಪುನಂಚಿ ನಾಗನ ಕಲ್ಲಗ ತನುವೈತೊಂದಿತ್ತ ಇತ್ತೆ ಪುರ ಬೇತೆ ಬೇತೆ ಸ್ವರೂಪ ಬದಲಾತ ಈ ನಾಗಾರಾಧನೆ ಬಂಡದಾದ ಮೂಲು ಸುರುಟು ನಾಗೆ ಬಂಡದಾದ ಮೂಲು ಶಬ್ದನೇ ಬಂದ್ಪುಂಡು ನೀಕು ಕತೆ ಕಟ್ಟೋಡೊಂದಲ್ಲ ಇಜ್ಜಿ ಶಬ್ದ ಬಂದ್ಬಿಟ್ಟು ನಾಗ ನಾಗ ಬಂಡದಾದ ನಾಗ ಬಂದಾಗ ನಾ ಅಗ ಪರ್ವತತ್ ಪರಪುನ ಸ್ಥಿರವಾದಿಪ್ಪುನ ಪರ್ವತದ ಲೆಕ್ಕ ಅವು ಅಗ ಪರ್ವತ ಲೆಕ್ಕ ಸ್ಥಿರವಾದಿ ಅವು ಪರಪುನ ಪರಪುನ ಅಂಚನೆ ಆಣೆಗೆಲ್ಲ ನಾಗ ಅಂದ್ ಬಂದ್ಪಿ ಅವು ಗುಡ್ಡೆದ ತೋಜುಂಡು ಆಂಡ ಅವು ಗುಡ್ಡೆ ಹತ್ತು ಪರಪುನ ಹೂ ಪರಪುನಿ ಸುರು ಪರಪುನಂಚಿನ ವಸ್ತು ಪೃಥ್ವಿ ತತ್ವರ್ದು ಬಕ್ಕ ಜಲತತ್ವ ಈ ಜಲತತ್ವ ನೀರು ಪರಪುಂಡು ಈ ಪರಪುನ ನೀರು ಎಂಕುಲು ನದಿ ಬನ್ಪ ನದಿ ಬನ್ನಗ ನದಿ ಉಂತುದಿ ಪರಪುನ ಅಪ್ಪನ ಈ ನದಿ ಓಲ್ ಪರಪುನಿ ನದಿ ಪರಪುನಿ ಬಂಡೆ ಕಲ್ಲದ ಮಿತ್ತಿಡ್ದು ಬಂಡೆ ಕಲ್ಲದ ಮಿತ್ತಿಡು ಪರಪುನಂಚಿನ ನೀರಿಗ್ ನದಿ ಇಂದ ಬನ್ಪುನಿ ದಯ ಬಣ್ಣಗ ಬಂಡೆ ಕಲ್ಲಿಜ್ಜಿ ನಾ ನೀರು ಭೂಮಿದು ಲೆಕ್ಕ ಕಂತುಂಡು ಅಂಚದು ಓಲು ನದಿಯಿಂದ ಉಂಡು ಅವು ಪೂರ ಆಯ್ತಾಡಿಟ್ಟು ಬೇಸ್ಡ್ ಬಂಡೆಕಲ್ಲು ಉಂಡು ಈ ಬಂಡೆಕಲ್ಲದ ಮಿತ್ತಿಡು ನೀರಿಂಚ ಪರತೊಂದು ಪೋನಾಗ ಅಲ್ಲಿ ಘರ್ಷಣೆ ಆಪುಂಡು ಆ ಘರ್ಷಣೆಡ್ ಎಲೆಕ್ಟ್ರೋ ಮ್ಯಾಗ್ನೆಟಿಕ್ ಫ್ರೀಕ್ವೆನ್ಸಿ ಇಂದ ಬನ್ಪಿರ್ನೆ ಪನ್ನಗ ವಿದ್ಯುತ್ ಕಾಂತೀಯ ಕಿರಣ ತರಂಗ ಈ ವಿದ್ಯುತ್ ಕಾಂತೀಯ ತರಂಗ ಎಂಚಪುನ್ ಬನ್ನಗ ಒಂಜಿ ಸುದೆ ಇಂಚ ಉತ್ತರಡು ದಕ್ಷಿಣకు ಪರತೊಂದಿತ್ತಂಡ ಅವು ಸುದೆ 5% ಎಂಗ್ಲೆ ತೋಜುನಿ ಐಡ್ದು 95% ಮಲ್ಲ ಪನ್ನ ಉಲೈಡ್ 9% ಪನ್ನ 100% ಸುತ್ತ ರೌಂಡ್ ಇಂಚಪುನ ನದಿಕ್ ಪಂಡ ಮನ್ನದ ಅಡಿಟ್ ಪಾದೈಪುನ ಮಿತ್ತಡ್ಲ ಆ ಒಂಜಿ ಪರಪನ ತುದೆತ ಪಾದೆದ ತಾಗದೆ ಆ ನೀರು ಪರಪೊಡು ಅಪಗ ಆತು ಎತ್ತರುಡು ಆತು ವ್ಯಾಪ್ತಿಡ್ ಐತ ಎಲೆಕ್ಟ್ರೋ ಮ್ಯಾಗ್ನೆಟಿಕ್ ಫೀಲ್ಡ್ ಅವು ಫೀಲ್ಡ್ ಎಂಚ ಉಂಡು ಬಂದ ಅಯಸ್ಕಾಂತ ತೂತರ ಅಯಸ್ಕಾಂತ ಮ್ಯಾಗ್ನೆಟ್ ತೋಜುಂಡ ಒಂಜಿ ಗರ್ಭ ತುಂಡು ಬಂದು ಟಪ್ಪ ಉಂಟು ಮುಲ್ದಾದನ ಉಂಡು ವೈಪುನ ಇದು ಚುಂಬಕ ಶಕ್ತಿ ವೈಪುನ ಶಕ್ತಿ ಸೊ ಮೂಲ ಇಂಚಿನ ಶಕ್ತಿ ಉಂಡಾಯ್ತು ಚುಂಬಕ ಶಕ್ತಿ ಇಂದಿತ್ತೆ ನದಿ ಉತ್ತರದ್ದು ದಕ್ಷಿಣಕ್ಕೆ ಬರತನ ಇಂದು ದಕ್ಷಿಣ ಹೊಡೆದು ಉತ್ತರಕ್ಕೆ ಹೋಗ್ಕೊಂಡು ಇಂಚ ಓಡೆ ಮಟ್ಟ ಹೋಗ್ಕೊಂಡು ಚುಂಬಕ ಶಕ್ತಿ ಸರಿ ವಿರುದ್ಧ ದಿಕ್ಕಿಡ ಓಡೆ ವಿರುದ್ಧ ಬಂದಾಗ ನದಿ ಉಗಮ ಆಟೆ ಮಟ್ಟ ಹೋಗ್ಕೊಂಡು ಪಂಡಿತ ಈ ಉಗಮ ಓಲುಂಡು ಒಂದು ಕೆನ್ನಗ ಸೀದಾ ಲಾಸ್ಟ್ ಪಾಯಿಂಟ್ ಬರ್ತಾರ ಬರ್ಸ ಬೂರೊಂದುಂಡು ಈ ಬರ್ಸ ಓಲು ಬೂರೊಂದುಂಡು ಅಪಗ ಒಂದ್ 2-3 ಬರ್ಸ ಲೆಕ್ಕನೆ ಅಲ್ಪ ತ್ವಜಂಕ್ ಅವು ದೈಪುರ ಮಿತ್ತು ಬದ್ದು ಪಚ್ಚ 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 ಅಂಡ್ ಅವು ಐಡ್ದು ದುಂಬು ಈರು ಅಲ್ಪ ನೀರು ಬಾಂಡಲ ದೈ ಬೈಜತ್ತ ಅರೆಗಲಡು ಸುಡು ಸುಡು ಬನ್ಪಿನ ಪೊರ್ತುಡು ವಾನಮನ ನೀರು ಬಾಂಡ್ಲ ದೈ ಬರ್ ಸಾಧ್ಯನೆ ಬರಿ ದಯ ಬತ್ತಿಜಿ ಅಪಂಡ ಈರ್ನ ನೀರ್ ಆ ನೀರಿಡವು ಬದುಕುನತ್ತು ಅವು ಬೋಡು ಪೂರ ಕಾಂಡ ಅವು ಅತ್ತು ಸೋಯ್ತೆ ಬರ್ಸ ಬತ್ತಿನ ನೀರು ಎತ್ತರದ ಜಾಗದ ತಗ್ಗದ ಜಾಗ ಪರಪುಂಡು ಎಲ್ಲೆ ತೋಡು ಎಲ್ಲಿ ಮಲ್ಲ ತೋಡು ಇಂಚಲಾಶ ಸುದೆ ಮುಟ್ಟ ನಿಂತಲ್ಲಿ ನೀರು ನಿಲ್ಲುವುದಿಲ್ಲ ಹಳ್ಳ ತುಂಬಿದ ಕಡೆ ಹರಿಯುವ ಐಕವೇನು ವಿಷ ತೀತಿ ವಿಷ್ಣು ಮಾತಾ ಕಡೆ ಕವು ವ್ಯಾಪಿಸ ಮಾತಾ ಕಡೆಗೆ ವ್ಯಾಪಿಸ ಐಕವೇನು ವಿಷ್ಣು ಸೊ ಇಂಚ ಪರತಿನಂಚಿನ ನೀರು ಕಡೆ ಪಂಡ್ಲೆಕ್ಕನೆ ತೋಡಾಯ್ಬಕ ಸುದಾಯ್ಬಕ ಕಡಲ್ ಮುಟ್ಟ ಪೋನಾಗ ವಿದ್ಯುತ್ ಕಾಂತಿಯ ಕಿರಣ ಪಿರ ಬರೊಂದುಂಡು ಪಂಡೆ ಆ ಪಿರ ಬರೊಂದುಪ್ಪುನಂಚಿನ ವಿದ್ಯುತ್ ಕಾಂತಿಯ ಕಿರಣ ಒಲ್ತುರ್ದು ನೀರು ಪರಪೊಂದುಂಡು ಅಲ್ಪ ಪಿರ ಬರೊಂದುಂಡು ಅಡೆ ಬತ್ತಿ ಸಾತಿಗೆ ಅಲ್ಪ ಏತು ಪೂರ ಬಿತ್ತು ಪಾಡಿದ್ರ ಅವು ಪೂರ ಮುಂಗೆ ಬರ್ಪುಂಡು ಪೂರ ಕೊಡಿಪುಂಡು ದಯಪಂಡ ಐಕ್ ಜೀವ ಬಂದು ಬರ್ಪುನಿ ಇಂದರ್ದು ಐಟ್ ಜೀವ ಉಂಡು ಆ ಜೀವನು ಲಕ್ಕವನಿ ಅಂಕುರ ಮಲ್ಪುನಿ ಈ ವಿದ್ಯುತ್ ಅಂಕುರ ಮಲ್ಪುನವು ಈ ಪರಪುನಂಚಿತ್ತಿನ ನಾಗ ಐತ ಒಂಜಿ ಶಕ್ತಿರ್ದಾತ್ರ ಅಂಕುರೋತ್ಪಾದನೆ ಆಪನೆ ಐಡ್ದಾತ್ರ
ಓಲ್ ಎಂಗ್ಲು ಬನ್ನಾಪುರ ಮಲ್ಪುನಿ ಹಾ ಒಂಜಿ ಎತ್ತರದ ಜಾಗಡ್ದು ತಗ್ಗದ ಜಾಗ ಎಂಚ ಸುದೆ ಪರತ್ತೊಂದುಂಡ ಅಂಚನೆ ಕೇಶಾಕರ್ಷಣ ಕ್ರಿಯೆ ಬಂದೊಂದುಂಡು ಅವು ಸೂರ್ಯ ಇಂಚ ಪೂರ್ವದ ಇಂಚ ಮಿತ್ತು ಬನ್ನಾಗ 15 ಫೀಟ್ ಅಡಿರ್ದು ನೀರು ಸೂರ್ಯನ ಗುರುತ್ವಾಕರ್ಷಣ ಶಕ್ತಿಗೆ ಸಿಕ್ಕದು ಇಂಚ ಮಿತ್ತು ಬರ್ಪುಂಡು ಕೇಶಾಕರ್ಷಣ ಕೂಜಾಲ್ ನೆತ್ತಿ ಬರ್ಚನ ಇಂಚ ಬರ್ಚಿದ ಇಂಚ ಪತ್ತೆರ್ನ ಓಮಪುರ ಸರ್ತ ನಾವು ವಿದ್ಯುತ್ ಕಾಂತೀಯ ಕಿರಣ ಅಂಚ ಈ ವಿದ್ಯುತ್ ಕಾಂತೀಯ ಕಿರಣವೋ ಉಂಡು ಅವು ಮೂಲ ಸೃಷ್ಟಿಗೆ ಮಾತೆಕ್ಲ ಕಾರಣ ಅಂದ ಸೃಷ್ಟಿಗೆ ಹೇತು ಆಪುಂಡು ಅಂಕುರೋತ್ಪಾದನೆಗೆ ಅವು ಕಾರಣ ಅವು ನಾಗೆಗೆ ಸಂತಾನ ಪ್ರಾಪ್ತಿ ಶಕ್ತಿಯಿಂದ ಗೊಂಬೆ ಉಂಡು ಯಾನ್ ಮೂಲ ಹೊಸತ ದಾಲ ಬನೊಂದಿಜ್ಜಿ ಯಾನ್ ಇತ್ತಿನೇನೆ ನಿಕ್ಲೆಗ್ ನರನಾಡಿನ ಚೈತನ್ಯ ಮಲ್ಪುನಾಯೇ ಸಂತಾನಕಾರಕ ಶಕ್ತಿಯರ್ಕೆಂಡ ನಾಗೆ ಐಕ್ ಕಾರಣ ಇತ್ತ ದಾದ ಕಾರಣ ವಿಜ್ಞಾನ ದಾದವನು ವಿಜ್ಞಾನ ಬನ್ಪುಜಿ ಅಕ್ಲೆ ಗೊತ್ತಿಜಿ ದಾಬೆನ ವಿಜ್ಞಾನ ಆಮೇಟುಲ್ಲೆ ಈ ಮೇಟುಲ್ಲೆ నేను రడ్డను ఒట్టిగే మల్తన రడ్ల ఒంజే అవ రడ్డు బేత బేత అత్తు నింక మన్రపు అవేను తెరిపాయరే ఇరు ఎన్న బేల రడ్డు ఒంజే నికులు ఆమె ఈమెకు రడ్డు ఎరు బల్తొందిజ్జి ఆ ఒంజే నుగ కట్టదు ఒట్టిగే పోందుండి ఎంక్లే ಗೊತ್ತಾ ಒಂದಿಜ್ಜಿ ಮಾತ್ರ ನಡುಕು ನಾಯರು ಅಡ್ಡೊಂಡು ನಾಯರು ಪತ್ತಿ ನುಗ ಅಡ್ಡ ಅಂಚಿನ ನುಗ ಯಾನಾವುಡು ಆಮೆ ಈಮೇನು ಒಟ್ಟಿಗೆ ಎರು ರಡ್ಡು ಎರು ಕಟ್ಟದೀಪನ ಬೇಲೆ ಅವೇನು ದತ್ತು ಕೊರ್ಪುನ ಜನ ಅವಡಿ ಬೇಲೆ ಬೇಲೆ ಅಂಚ ಇಂದಿತ್ತ ಒಂಜಿ ನಾಗನ ಕತೆ ಅಂಡು ನದೀತ ಅಂಚನೆ ಈ ನಾಗನ ಮುಗಿದಿಜಿ ಇತ್ತೆ ಗುಡ್ಡದ ಎತ್ತರದ ಜಾಗಡ್ದು ನೀರು ಎಂಚ ಪರತೊಂತಿರ್ತು ಬರ್ಪುಂಡ ಅಂಚನೆ ಭೂಮಿದ ಉಲ ಹಿಡ್ದುಲ್ಲ ಆ ನೀರು ಬರತೊಂದು ಅಂತರ್ಜಲ ಗೂವೆಲ್ ಬರ ತೋಡ್ ನೀರು ಹೊಲ್ತಿಕ್ಕಿನಿ ಹೊಸರಪುರ ಬರ್ಪುಂಡತೆ ಈ ಹೊಸರಪುರ ಅಂತರ್ಜಲ ಈ ಅಂತರ್ಜಲ ಗುಡ್ಡದ ಎತ್ತರದ ಜಾಗರು ತಿರ್ತಿ ಜತ್ತೊಂದು ಬರೊಂದುಂಡು ಪನ್ನ ಅವಲ ಬರ್ಪುನಿ ಬಂಡೆಕಲ್ದ ಮಿತ್ರದೇ ಬರ್ಪುಂಡು ಮಣ್ಣುಡು ಬತ್ತ ನಾವು ಸೀಪೇಜ್ ಆಪು ಅಂಚದ ಬಂಡೆಕಲ್ದ ಮಿತ್ತದ ಇಂಚ ಬರ್ನಾಗ ಮೂಲೊಂಜಿ ಎತ್ತರದ ಬಂಡೆಕಲ್ಲು ಉಂಡು ನೆನ್ಗ ಒಂಜಿ ಕುದುರೆಮುಖ ಗುಡ್ಡೆದ ಮಿತ್ತಿರ್ದು ನೀರು ಭೂಮಿದ ಉಲಾಯ್ದು ಪರತೊಂದು ಬತ್ತಂಡು ಬಾರಿ ಎತ್ತರಡು ಪ್ರೆಜರ್ ಉಂಡ ಐಕ್ ಒತ್ತಡ ಉಂಡತೆ ಅವು ಅಡಿ ಹಿಡ್ದು ಬತ್ತದ ಈ ಬಂಡೆ ಮೂಲ ಇತ್ತಿನ ಹಿಡ್ದಾತ್ರ ಈ ಬಂಡೆ ಇಂಚ ಮಿತಾರ್ದು ತಿರ್ತಿ ಜತೆ ಅವು ಪೋಪುಂಡು ಕೂಡ ಅವು ಅಲ್ಪ ಕೆರೆನ ಗುವೆಲ ಸುದೇನ ಕಡಲ ಎಣ್ಣೆ ಅಡೆ ಪೋಪುಂಡು ಇದು ಈ ನೀರು ಈ ಬಂಡದ ಮಿತ್ತಿರದು ಬಂದಾಗ ಮೂಲಂಜಿ 3 ಫೀಟ್ 4 ಫೀಟ್ 5 ಫೀಟ್ 10 ಫೀಟ್ ಮೂಲು ಮಣ್ಣುಂಡು ಆ ಮಣ್ಣನ್ನು ಚಂಡಿ ಮಲ್ಪುಂಡವು ಚಂಡಿ ಸಾತಿಗೆ ಅಲ್ಪ ಮರಕುಲ್ ಪೂರ ಬುಲೆಯರು ಸುರ ಏತ್ ಜಾಗಡು ಒಂಜಿ 5 ಸೆನ್ಸಾ ಅಥವಾ ಒಂಜೇ ಸೆನ್ಸಾ ಅಥವಾ ಒಂಜಿ 10 ಸೆನ್ಸ್ ಅಥವಾ ಒಂಜಿ ಎಕ್ಕ ಮಲ್ಲ ಸುಬ್ರಹ್ಮಣ್ಯದ ಲೆಕ್ಕ ಊರಾಂಡ ಇಡೀ ಊರೇ ಆಡೈತೆ ಮಲ್ಲ ಮಲ್ಲ ಮರಕುಲ್ ಬರಾಂಡು ಆಯ್ತು ಇರೇಕಲ್ ಬರ ಬೋರುಂಡು ಇರೇ ಬೋರ್ ಸಾತಿಗೆ ಅಲ್ಪ ಉದಾಲ ಬತ್ತು ನಾವೇನು ತಿನಿಯರೆ ದಾವಣ ಮಣ್ಣು ಚಂಡಿ ಉಂಡು ಉದಾಲ ಬತ್ತದು ಮಣ್ಣು ತಿಂದುಂಡು ಇರೇನು ತಿಂದು ನಲ್ಕುರು ತಿನ್ಪುಂಡು ನಕ್ಕುರು ತಿಂದ ಮಣ್ಣು ಜವಗು ಮಲ್ಪುಂಡು ಅವಿನ ಉದಾಲ್ ತಿನ್ಪುಂಡು ಉದಾಲ್ ಪುಂಚ ಕಟ್ಟುಂಡು ಉದಾಲ್ ಪುಂಚ ಕಟ್ಟಿದ ಒಂಜಿ ವರ್ಷ ಕಾಂಡ ಆಯ್ತು ಪುಂಚ ನಾನು ಕಿನ್ನಿ ದೀಪಕ ಕೂಡ ಒಂಜಿ ಬನ್ನಾಗ ಅವು ಕೂಡ ಬೇತೆ ಕಟ್ಟುಂಡು ದಾವಣ ಅವು ದಿನವಲ್ಲ ತಿಂದುದು ದೀಪುನಿ ಅಂಚದ ನಾವು ನಿರಂತರ ಕಟ್ಟೊಂದು ಪೋಡು ಆಯ್ತು ಈಸಿ ಚೇರ್ ಬಾರ್ದು ಕುಲ್ಲರ್ ಚಾನ್ಸ್ ಇಜ್ಜೆ ಅವಕಾಶ ಇಜ್ಜೆ ಸೊ ಈ ಸರ್ತಿ ಕಟ್ಟಿನ ಪುಂಚ ಬರ್ಪಿ ವರ್ಷ ಅನಾಗ ಅವು ಬೇತೆ ಕಟ್ಟುಂಡು ಆಯ್ತಾ ಸಂತಾನ ಇದು ಇಂದು ಖಾಲಿ ಆಂಡತೆ ಈ ಖಾಲಿ ಆಯ್ನ ಜಾಗಡು ಉಚ್ಚು ಬತ್ತದ ಕುಲುಂಡು ದಾಯಪನ್ನಾಗ ಅವ್ರು ಬಾರಿ ತಂಪು ಜನಕಲ್ನ ಪಾತೆರುಂಡ ಮರಿ ಸುಯಿಂತದ ಉದಲ ಗಿಡ ಪುನತ್ ಉದಲ ಕಟ್ಟುಂಡು ಅವು ಐತಾತಿಗೆ ಹೋಗ್ಪುಂಡು ಪಂಡ ಅವು ತಿಂದದ ಬಿಟ್ನ ಹಿಕ್ಕೆ ಇತ್ತೆ ವಾ ನದಿ ಯಾನ್ ಮಿತ್ತಿರ್ದು ಅಡಿ ಭೂಮಿ ದಾಟಿದ ಹೊಸಾರ ಫೋನ್ ಉಂಡು ಪಂಡೆ ಹೊಸಾರ ಇತ್ತ 5% ಇತ್ತನ 95% ಐತಲ್ಲ ಎಲೆಕ್ಟ್ರೋ ಮ್ಯಾಗ್ನೆಟಿಕ್ ಫ್ರೀಕ್ವೆನ್ಸಿ ಉಂಡೆ ಇತ್ತೆ ಅವು ಭೂಮಿದ ಮೇಲ್ಗಾನಾಗ ಒಂಜಿ ಚೂರು ಮೇಲ್ಗೆ ತಿಕ್ಕೊಂಡು ಬಗಬರ ಅಡಿಟ್ ಉಂಡವು ಆ ಒಂಜಿ ಚೂರು ಓಲು ಮೇಲ್ಗೆ ಬತ್ತಂಡು ಐತೆ ಈ ಉಚ್ಚು ಪೋಂದು ಪುಂಡು ದಾಯಗ ಅವು ಶೀತ ರಕ್ತ ಪ್ರಾಣಿ ಬಾರಿ ಸೆನ್ಸಿಟಿವ್ ಅವು ಐಕ್ ಅವು ಗ್ರಾಸ್ ಪಾಪುಂಡು ಓಲುಂಡು ಸೊ ಅಲ್ಪರದೇ ಪೋಂದು ಪುಂಡು ಒಂಜಿ ಕೆರೆನ ಒಡೆನ ಪೋಂಡು ಅಲ್ತರದೇ ಕೂಡ ಪಿರವರ್ಪುಂಡ ಬಯ್ಯನಾಗ ಎನ್ನ ಅಮ್ಮೆರು ಎನ್ನ ಅಜ್ಜರು ಎನ್ನ ಪಿಜ್ಜೆ ಮುತ್ತಜ್ಜ ಮಾತೆರ್ಲ ಉಚ್ಚು ಪೋಪನದು ತೆರು ಐಕ್ ನಾಗಬೀದಿ ಇಂದು ಬಂದಿರು ನಾಗಬೀದಿ ಬಂಡ ಈತೆ ನಾಗಬೀದಿ ಬಂಡ ಇಂದು ಇನ್ನೇನದು ಕಟ್ಟು ಮಲ್ತಾರ್ನ ಇರ್ನ ಇಲ್ಲು ಬರ್ಕ ತಾಪುಜಿ ಅಂಚದು ನಾಗಬೀದಿ ಇಲ್ಲು ಕಟ್ಟೋರ್ಚಿ ಅನ್ಬುಂದೆ ಅವನ ಇಂದು ನಾಗಬೀದಿ ಸೊ ಇಂಚ ಬತ್ತಿನ ನಾಗೆ ಬಕ್ಕ ಪಿರ ಬನ್ನಾಗ ಇಂಚ ದಿನ ಏತೋ ವರ್ಷ ನೀವು ಪೋಂದುಂಡವು ಅಪ್ಪ ಮೂಲ ಪುಂಚಾನಾಗ ಕೈಟೆ ಕುಲ್ಲುಂಡು ಕೈಟೆ ಕುಲ್ಲುನಾಗ ನಾಗೆ ಉಪ್ಪುನೆ ಅಂದಲ್ಪ ಅಂದ ಇತ ಪರ್ಮನೆಂಟ್ ಉಪ್ಪುನೆ ಅಲ್ಪನೆ ಅಂಚಾದ ಅಲ್ಪ ಮರ ಗಿಡಗಳು ಪೂರ ಇತ್ತನ ಅಂಚದ ಐಕ್ ಬಾನಾನು ವಾನಾನು ಬಾನ ಅಂದ್ ಬಂಡ
ಇಂದು ಎಂಕ್ಲಿಗೆ ಆರಾಧನೆಗೆ ನನ್ನ ಇಂಚ ಇಂದಟ್ಟು ನನ್ನ ಸುಮಾರು ನಾಗನಕ್ಲು ಬಕ್ಕ ಕೂಡ ಬರ್ಪೇನೆ ಇಂದು ಈತ್ ನಾಗನ ಮುಲ್ತಕತೆ ನನ್ನ ಒಂಜಿ ನಾಗೆ ಉಂಟು ಈ ಭೂಮಿ ಉಂಡು ಆ ಭೂಮಿನು ದೆರ್ತು ಬತ್ತದನತ್ತೆ ಅವು ದೆರ್ತು ಬತ್ತಿದ್ದೀನಿ ಏರ್ ದೆರ್ತು ಬತ್ತಿದ್ದೀನಿ ಚಂದ್ರೆ ತೋಜು ಎಂಕ್ಲ ಆಕಾಶ ಉಂಟು ಚಂದ್ರ ನಲ್ಪ ದೀತಿನಿ ಏರು ಎಂಕ್ಲು ವಿಜ್ಞಾನ ಪುರ ಕಲ್ತ ಎಂಕ್ಲೆ ಗೊತ್ತು ಗುರುತ್ವಾಕರ್ಷಣ ಶಕ್ತಿ ಅಂದ ಸರಿ ಗುರುತ್ವಾಕರ್ಷಣ ಶಕ್ತಿ ಪೃಥ್ವಿ ತತ್ವದ ಭೂಮಿನು ಆಕಾಶಡು ದೆರ್ತು ಬತ್ತದ ಅವು ಏರು ದೆರ್ತು ಬತ್ತೀನಿ ಐಕ್ ಶೇಷೆ ಎಂದು ಪುದರ್ ಶೇಷ ಬಂಡ ಒರಿದಿನ ಅಂದು 19 ಒಂಜಿ ಶೇಷ ಸೊ ಮೂಲು ಧೂಳುದ ಕಣಕುಲು ಇಡೀ ಬ್ರಹ್ಮಾಂಡೋಡು ವ್ಯಾಪಿಸಾದಿತ್ತನು ಖಾಲಿ ಜಾಗೆ ಇಜ್ಜಾಣ ಮೂಲು ಬಿಗ್ ಬ್ಯಾಂಗ್ ಪುರಾಂಡ ಇಂಜ ದಾರಿಂಡ ಸುಮಾರು ಕತೆ ಉಂಡು ನಾನು ಎಂತ ಪಿರೋಡು ಲಾಸ್ಟ್ ಮಲ್ಲ ವಸ್ತುಗೂ ಎಲ್ಲೆ ವಸ್ತುಲು ಪೂರ ಅಂಟ್ಯಾರ ಸುರಾನ್ ಸೊ ಅಂಟುನಗ ಬೇತೆ ಒಂಜಿ ಮಲ್ಲ ವಸ್ತುದ ಗುರುತ್ವಾಕರ್ಷಣ ಸಿಕ್ಕಿದ ತಿರ್ಗ್ಯಾರ ಸುರಾನ್ ತಿರ್ಗೊಂದು ಆಯ್ತು ಅಕ್ಷೋಡು ಉದ್ದ ಒಂಜಿ ರೌಂಡ್ ಇಂಚ ತಿರ್ಗೊಂದು ಇವತ್ತೋ 1000 ವರ್ಷ ತಿರ್ಗದಾನಗ ಆಯ್ತಾ ವಾತಾವರಣ ಇತ್ತಿನ ಪೂರ ಧೂಳುನು ಒಯ್ತಿದ ಆ ಭೂಮಿದ ಮಿತ್ತು ಪೂರ್ಣಿ ಇನ್ನಿಕ್ಲ ಉಲ್ಕೆ ಬರ ಬೂರ್ ಒಂದುಂಡು ಅವು ಇಂದಕ್ಕೆ ಗುರುತ್ವಾಕರ್ಷಣ ತಿಕ್ಕಿನ ಇಂದಕ್ಕೆ ಬೂರ್ನಿ ಪೂರ ಬೂರ್ ದಾಯಿ ಬಕ್ಕ ನನದಾದ ಒರಿಂಡು ಮೂಲು ಈ ಗುರುತ್ವಾಕರ್ಷಣ ಶಕ್ತಿನ ವೈಪೇರಾಪಂಡವಲ್ಲ ಐ ಬರ್ಪಂಡವು ಬರ್ಪುಜಿ ಸೊ ಇಂದು ಒರಿದಿನ ಶೇಷ ವಾ ಶೇಷೆ ಅಯ್ಯ ಇತ್ತತ್ತು ಅಯ್ಯ ದುಂಬುಲಾಲ್ಪನೆ ಇತ್ತೆ ಇನಿ ಮಾತ್ರ ಇನಿ ಧೂಳು ಪೂರ ಪೋಂಡ ಅಂಚಾದಂಕ್ಲಿ ಕೊಂಚ ಅಂದಾಜ ಮುಲ್ದಾದನ ದೆರ್ತು ಬತ್ತಿನ ವಸ್ತು ಉಪ್ಪೋಡು ತೋಜ್ಜಿ ಉಪ್ಪೋಡು ಪನ ಕಾರ್ಯಕಾರಣ ಅನ್ಪರಿಂದೆ ಇಂಚಿನ ಭೂಮಿ ಉಂತುದನ ಅದನ್ನ ದೆರ್ತಿನ ಉಪ್ಪೋಡೆ ಅಂಚ ಉಪ್ಪುನಾಗ ಆದಿಶೇಷೆ ಮನ್ಪುಂಡು ಆಗ 7 ತರ ಉಂಡು ಆ 7 ತರ ದಾಯ ಉಂಡು ಬಂದಾಗ ಈ ಭೂಮಿ ಪನ್ಪನಂಚಿನ ಇಡೀ ವಸ್ತು ಉಂಡು ಐಟ್ ಮೂಲಾಧಾರದ್ದು ಸಹಸ್ರಾರ ಮುಟ್ಟ ಬಂದು 7 ತತ್ವಲು 7 ಸ್ಥಿತಿಕುಲು ಅವು ಎಂಕಲ್ನ ಬಾಡಿಡ್ಲು ಉಂಡು ಇಂದು ಪಿಂಡಾಂಡ ನಾನು ಬ್ರಹ್ಮಾಂಡದ ಅನ್ಪುನಿ ಅಂಜಿ ಇಂದು ಪೃಥ್ವಿ ತತ್ವ ಏತು ಪೂರ್ವ ಉಂಡು ಎಂಕಲ್ ಇಡೀ 7 ಹೆಡೆ ಉಂಡು 7 ಹೆಡೆ ಉಂಡು 7 VIBGYOR ಪಂದು 7 ಕಲ್ಲರ್ಲು ಒಂಜಿ ಪಾರದರ್ಶಕ ಬೆಳಕುನು ಸ್ಪ್ಲಿಟ್ ಮಲ್ತಂಡ ಅಡ್ 7 ಕಲ್ಲರ್ ತೋಜುಂಡು ಆ ತೋಜುನ 7 ಕಲ್ಲರ್ ಉಂಡು ಅವೇನು ಎಂಕುಲು ಭೂಲೋಕ ಭುವರ್ಲೋಕ ಸ್ವಾಲೋಕ ಮಹಾಲೋಕ ಜನಲೋಕ ತಪೋಲೋಕ ಸತ್ಯಂ ಬಂದ್ಬನಿ ಮೂಲಾಧಾರದ್ದು ಸಹಸ್ರ ಮಾಡಿ 7 ಕಲ್ಲರ್ ಅಂಚನೆ ಮೂಲಾಧಾರದ್ದು ತೀರ್ಥ ಪಾದ ಮುಟ್ಟ 7 ಲೋಕಲುಂಡು ಐಕ ಅತಳ ವಿತಳ ಸುತಳ ರಸಾತಳ ಮಹಾತಳ ತಲಾತಳ ಪಾತಾಳ ಯಾನು ಪಿಂಡ ಶರೀರದ ಬಂದ್ಬನಿ ಬ್ರಹ್ಮಾಂಡೋಡು ಅಂಚನೆ ಉಂಡು ಈ ಭೂಮಿ ಒಂದು ಬ್ರಹ್ಮಾಂಡದ ಇಂಚಿನೊಂಡ ಅವೇನು ಪಿಂಡ ಶರೀರಡೆ ಆರೋಪ ಮಲ್ತದು ತೂದು ಪಣಪನವು ಅದು ಅವೇನೇ ತೂವಂದೆ ಬ್ರಹ್ಮಾಂಡನ ಮುಟ್ಟನ ಆಪುಜಂಕ್ಲಿಗೆ ಅವು ಅನಂತ ಅಂತದ್ದು ಇನ್ನೇನು ಅನಂತದೊಟ್ಟಿಗೆ ಸೇರವಲೆ ಹೊರತು ಅನಂತದ ಪಿರೋಡು ಬಲ್ತದ ಪ್ರಯೋಜನ ಎಟ್ಟೆ ಅರ್ಥ ಮಲ್ತನು ಇನ್ನೇನು ಐತೊಟ್ಟಿಗೆ ಸೇರವಡು ಈ ಸೇರವನು ಎಂಚ ಅವಾಗ ಈ ನಾಗನು ಬತ್ತೊಡಿನೆಟ್ಟು ಫಸ್ಟ್ ಸೇರ ಈ ನಾಗೆ ತಿಕ್ಕೊಂಡ ಬಕ್ಕ ಪೂರಲ ತಿಕ್ಕೊಂಡು ನಾಗೆ ಒಂಜಿ ತಿಕ್ಕಿಜಿನ ಬಕ್ಕ ಇರ ಗೋವುಲ ತಿಕ್ಕು ಜೋಡಿ ಅವನವೇ ನಾಗೆ ಅಂಚ ಈ ನಾಗೆ ಬಣ್ಣ ಈ ಎಂಕಲ್ನ ಶರೀರ ಅವು ನಾಗೆ ಓಲುಂಡು ಎಂಕಲ್ನ ಶರೀರ ಒಂಜಿ ಲಿಂಗ ಶರೀರ ಅನ್ನುಂಡು ಈ ಲಿಂಗ ಶರೀರ ಬಕ್ಕ ಬರ್ಪೆ ದುಂಬೊಂಜಿ ಮಹಾಶೇಷ ಬಾಕಿ ಅಪ್ಪಿ ಮಹಾಶೇಷ ಅಂಚ ಇಡೀ ಬ್ರಹ್ಮಾಂಡನು ಇಂದು ಖಾಲಿ ಭೂಮಿ ಸೂರ್ಯ ಈ ತತ್ ಇಡೀ ಗ್ಯಾಲಕ್ಸಿಲೇನೆ ದೆರ್ತು ಪತ್ತಿದ ಅಂಚಿನ ಒಂಜಿ ಶೇಷೆ ಉಂಡು ಖಾಲಿ ಆ ಶೇಷಗು ಮಹಾಶೇಷೆ ಎಂದು ಪುದರ್ ಆಗ 9 ತರ ಉಂಡು ನನ್ನ 1000 ತರಲೆ ಎನ್ನೊಲಿ ಬೋಡ್ನ ಅಣ್ಣ 9 ತರ ಬಣ್ಣ ಮೂಲ ಅಲ್ಟ್ರಾ ವಯಲೆಟ್ ಬಕ್ಕ ಇನ್ಫ್ರಾರೆಡ್ ಬಂದು ಕುಡ ರಡ್ ತರಂಗೋಲು ಇಂದ ಎಟ್ಟುಂಡು VIBGY ಅವು ರಡ್ಡು ಕಣ್ಣುಗು ತೋಜ್ಜಿ ಜ್ಯೋತಿಷಡ್ ರಾವು ಬಕ್ಕ ಕೇತು ಪನ್ಪೆರೆ ಉಲ್ಟಾ ತಿರ್ಗೊಂಡು ಅವು ಇಂದು ಅವು ಅಲ್ಟ್ರಾ ವಯಲೆಟ್ ಬಕ್ಕ ಇನ್ಫ್ರಾರೆಡ್ ಅತಿ ನೇರಳೆ ಬಕ್ಕ ಅತಿ ಕೆಂಪು ಸೊ ಎಂಕಲ ಮೂಲಾಧಾರರು ತೀರ್ತು ಅತಿ ಕೆಂಪುಂಡು ಸಹಸ್ರಾರದು ಮಿತ್ತ ಅತಿ ನೇರಳೆ ಅಂದುಂಡು ಇಂದು ಹತ್ತಂದೆ ಅಲ್ಟ್ರಾ ವಯಲೆಟ್ ಇನ್ಫ್ರಾರೆಡ್ ಎಕ್ಸ್ರೇ ರೇಸ್ ಗಾಮಾ ರೇಸ್ ರಡಾರ್ ಫ್ರೀಕ್ವೆನ್ಸಿ ಮೈಕ್ರೋವೇವ್ ರೇಡಿಯೋ ವೇವ್ ಒಟ್ಟಿಗೆ 14 ಫ್ರೀಕ್ವೆನ್ಸಿಲು ಎಂಕಲ್ನ ಮೂಲೆ 14 ಲೋಕ ಮೂಲೆ ಉಂಡು ಎಂಕಲ್ನ 14 ಲೋಕಲ್ಲ ನಮ್ಮ ಶರೀರ ತುಯ್ಯರ ಕಾರ ಅಡಿಡ್ದು ಶುರುವಾಯಿ ನೆತ್ತಿದ ಕೊಡಿವರೆ ಮುಟ್ಟೋ ಐಕೋಸ್ಕರ ಎಂಕುಲು ತಪಸ್ಸು ಮಲ್ಪುನಾಗನ ಧ್ಯಾನ ಮಲ್ಪುನಾಗ ಕುಲ್ಲೊಂದು ಮಲ್ಪೋಡು ಉಂತುದು ಮಲ್ಪೆರೆ ಬಲ್ಲಿ ದಯಪಂಡ ಉಂತುದು ಮಲ್ತಂಡ ಪಾದೊಡ್ದು ಪಾತಾಳದ ಮುಟ್ಟ ಬರ್ಪುಂಡು ಕುಲ್ಲುದು ಮಲ್ತಂಡ ಖಾಲಿ ಮೂಲಾಧಾರದ್ದು ಮಿತ್ತದ ಮುಟ್ಟ ಎಂಕುಲು ಮಲ್ತಂದು ಬಾಕಿದ 7 ಭೂಮಿದ ಉಳ ಇಡುಪುಂಡು ಅವೇ ಉಂತುದು ಮಲ್ತಂಡ 14 ಲೋಕಲ್ನ ಇರು
ಪತ್ತೋಡಾಪುಂಡು ಅಂಚ ದೈವಲು ಪೂರ ಉಂತೊಂದು ಬೇಲೆ ಮಲ್ಪುನ ದೈವಲು ದೈವನ ಅಂಚ ಅದು ಇಡೀ ಲಿಂಗ ಶರೀರದ ಕಥೆ. ಇಡೀ ಲಿಂಗ ಶರೀರ ದೈವಳು ನಮ್ಮ ಕುಲುದು ತಪಸ್ಸು ಮಲ್ಪೊಡು ಧ್ಯಾನ ಮಲ್ಪೊಡು ಅತೆ ಮೂಲಾಧಾರನು ಭೂಮಿದ ಮಿತ್ತೆ ದಿಯೋಡು ಅವು ಭೂಮಿ ಅಂಚ ಭೂಮಿನ ಮಿತ್ತೆ ದಿಯೋಡು ಅವ ನೀರು ಭೂಮಿ ದಿರ್ತದ ದಿಯಾರಂಡ ಅಪ್ಪ ಬಾಕಿದ 7 ಲೋಕಲು ಆಯ್ತಾ ಭೂಮಿದ ಅಡಿಟಿತ್ತಿನಂಚತನ 7 ಲೋಕ ಮಿತ್ತು ಬರ್ಪು ಮಿತ್ತು ಬರ್ಪು ಮಿತ್ತು ನಮ್ಮ ಕಲ್ಪನೆ ಮಿತ್ತು ಅಪ್ಪ ಮಿತ್ತು ಕಲ್ಪನೆ ತಾವು ಬರ್ಪುಂಡು ಪಾದ ಉಂಡದ ಅವನ ಪಂಡಿಜತ ಓಲುಂದವು ಅತಳ ಬಂದ ಒಂಜಿ ತೊಡೆ ಅಂಚನೆ ಕುಡೊಂಜಿ ತೊಡೆ ವಿತಳ ಐತ ಲೆಕ್ಕನೆ ಕುಡೊಂಜಿ ಆಯ್ತು ಬಕ್ಕ ರಡ್ಡ್ ಕಾರದ ಗಂಟುಂಡು ಈ ಗಂಟು ಇರೇನು ಸರ್ತ ಉಂತಾದಿನಿ ಇಂದು ಸುತಾಳ ಎಡ್ಡೆತಾಳ ಅಂಚನೆ ರಡ್ನೆ ಹೃದಯ ಅಂತ ಬಂದ್ಪೇರು ಕಾಪ್ ಮಸಲ್ಸ್ ಮೀನ ಕಂಡ ಸ್ನಾಯು ಒಂದು ಈ ಮೀನ ಕಂಡ ಸ್ನಾಯು ಎಂಕಲ್ ನಡಪುನಾಗ ನೆತ್ತೆರ್ನು ಮಿತ್ತು ಪಂಪು ಮಲ್ಪುಂಡು ತಿರ್ತು ಬೋಪನ ನೆತ್ತೆರು ಈ ಹೃದಯ ತಿರ್ತು ಬೋಪು ನಾನು ಮಿತ್ತು ದೆರ್ಪೆರ ಅವು ಬೋಡು ಮೀನ ಕಂಡ ಬೋಡು ನೆಕ್ ರಸಾತಳ ಅಂತಾರೆ ಆಯ್ತು ಬಕ್ಕ ಲಾಸ್ಟ್ ಪಾದ ಬರ್ಪುಂಡು ಈ ಪಾದಗು ಮಹಾತಳ ಲಾಸ್ಟ್ ಮಲ್ಲ ತಳ ಅವು ಮಹಾತಳ ಮಲ್ಲ ತಳ ಇಜ್ಜಿ ಬೇತೆ ಬಟ್ ಐಡ್ತ ಅಡಿಟ್ಲ ಪಾದದ ಅಡಿಕೊಂಜಾಗುಂಡತ್ತೆ ಅವು ತಳಾತ ತಳ ತಳತ ತಳ ತಳಾತಳ ಈ ತಳಾತ ತಳ ಆಯ್ ಬಕ್ಕ ಐತ ತಿರ್ತುವ ಉಂಡು ಅವು ಪಾತಾಳ ಎಂಕಲ್ ಭೂಮಿ ಹಿಡ್ದೆ ತೊಂಡ ಎಂಕಲ್ ಅಮೇರಿಕಾ ಪಾತಾಳ ಎಂಕಲ್ನ ಮೂಲಿಂದ ಸ್ವರ್ಗ ಸ್ವರ್ಗ ಆರೋಪ ಅಂದು ಮಯಾಮಿ ಐಲ್ಯಾಂಡ್ ಅವಲು ಪುನಿ ಮಯಾಸುರನ ಪೂರ ಕತೆ ಅಮೇರಿಕ ಪುನಿ ಅಂದ ಅಂಚದು ನಾವು ಅಲ್ಪನೆ ಪಡದ ಇನಿ ಹಾಕಲು ರಕ್ಕ ಸೇರ್ಲಕ್ಕ ಉಪ್ಪನಕಲು ಅಸೂರೇರು ಅಸೂರೇರು ಬಂದಾಗ ಸೂರ್ಯರ ಅಸೂರೇರು ಬಣ್ಣಗ ಅಮಾಲು ಡಿಜ್ಜರು ಎಚ್ಚರಡುಲ್ಲೆರಂದು ಅಸುರೇರು ಬಂಡ ರಕ್ಕ ಸೇರಂದ ಎಚ್ಚರಡು ಕಾಮ ಕ್ರೋಧ ಲೋಭ ಮೋಹ ಮದ ಮತ್ಸರ ಈರ್ಷ್ಯ ಮಮಕಾರ ಅಹಂಕಾರ ಪೂರ ಎಚ್ಚರಡು ಬೇಲೆ ಮಲ್ಪುಂಡೆ ಹೊರತು ಸ್ವಪ್ನಾವಸ್ಥೆಡ ಅಥವಾ ಆಯ್ತ ಪಿರವ ಪೋಂಡ ಬೇಲೆ ಅಲ್ಪಿಸಿದ ಅವ್ಲು ಯಾನೇ ಇಜ್ಜಿ ಇವಾಗ ಬೇಲೆ ಅಲ್ಪಿಂಚವು ಸೊ ಅಮಾಲ್ದ ಸ್ಥಿತಿಗೆ ಏರು ಪೋತೆ ಜಪ ಧ್ಯಾನ ಪೂಜೆ ಭಜನೆ ಕೀರ್ತನೆ ಪ್ರಾರ್ಥನೆ ಮಲ್ತದು ಆಯೇ ಸುರೆ ಏರು ಅಮಲ್ದ ಸ್ಥಿತಿಗೆ ಪೋತಿಜೆ ಆಯೆ ಆಸುರೆ ಆಯೆ ಪಾರ್ತಿಜೆ ಆಯೆ ಅಮಲ್ ಡಿಜ್ಜೆ ಎಚ್ಚರಡುಲ್ಲೆ ಆಯೆ ರಕ್ಕಸೆ ಉಂದೇನು ಪೂರ ಮಲ್ಪಂದಿನಾಯಿ ರಕ್ಕಸೆ ಉಂದೇನು ಪೂರ ಮಲ್ಪುನಾಯಿ ಸುರೆ ಆಯ್ತು ಸುರೇಂದ್ರೆ ಸುರಾಪೆ ಪುರ ಬನ್ಪುನಿ ದೇವೇಂದ್ರೆ ಕಲಿಪರ್ತೆ ಶಿವೆ ಕಲಿಪರ್ತೆ ಪುರ ಬನ್ಪತ್ತ ಅವು ಕಲಿಪರ್ಪನತ್ತ ಆ ಸ್ಥಿತಿಗೆ ಪೋತೆ ಆ ತತ್ವಡು ಉಂತುದೆ ಪರಪಿನ ಮಂಡ ಈ ಧ್ಯಾನ ಮಲ್ಪುನಕ್ಕೋಸ್ಕರ ತಪಸ್ಸಿನ ಮಲ್ಪುನಕ್ಕೋಸ್ಕರ ಅವೇನು ಪರ್ಪುನಿ ಅಮಾಲನು ಪರ್ಪುನಿ ಆ ಪರ್ಪುನ ಲಲಿತಾ ಸಹಸ್ರನಾಮ ಇರುವುದು ಅರ್ಂದಾಂಡ ಐದು ಸಿಂಧೂರಾರುಣ ವಿಗ್ರಹಾಂ ತ್ರಿನಯನಾಂ ಮಾಣಿಕ್ಯ ಮೌಲಿಸ್ಫುರ ತಾರಾನಾಯಕ ಶೇಖರಾಂ ಸ್ಮಿತಮುಖಿ ಮಾಪಿ ನವಕ್ಷೋರುಹಾಂ ಪಾಣಿಭ್ಯ ಮಲಿಪೂರ್ಣ ರತ್ನ ಚಷಕಂ ಪಾಣಿ ಬಿಡ ಪರಿಯರೆ ಅಮಲು ದಿಂಜಾದಿನ ಪಾತ್ರೆನು ಕೈಟು ಪತೊಂದಲು ರಕ್ತೋತ್ಪಲಂ ಬಿಭ್ರತಿ ಮಂತ್ರ ಬರ್ಪುಂಡು ಈ ರೀತಿ ಈತ ಮಂತ್ರ ಇರು ಪನೊಂದು ದಿನೋಲ ಪನೊಂದು ಪೋಂಡ ಆಲು ಎಂಕಲ್ನ ಉಲೈಡೆ ಉಪ್ಪುನಿ ಅಲ್ಲ ಕೊಡಪನ್ಲ ಉಲೈಡೆ ಉಂಡು ಆಟೋಮೆಟಿಕ್ ಪರ್ದಾಪುಂಡು ಇರಾಗ ಅಮಲ್ ಬರ್ದಾಪುಂಡು ಅಂಚದು ಕರೋಡಿಂದಲಜ್ಜಿ ಈ ಕಾಲ ಆತ ಜಪ ಮಲ್ತನ ಅವು ಬೇಲೆ ಅಲ್ಪುಂಡು ಅವು ಕೆಲಸ ಮಲ್ಪುಂಡ ಅಪ್ಪನ ಈತ ಕೆಲಸ ಮಲ್ಪುನಿ ಓಲ್ ಕೆಲಸ ಆಪುನಿ ನೇತ ಕತೆದಾದ ಸೊ ಮೂಲು ಬನ್ನಾಗ ಮೂಲು ಎಂಕಲ್ನ ದೇಹದ ಸುತ್ತ ಎಂಚ ಭೂಮಿದ ಸುತ್ತ ಗುರುತ್ವಾಕರ್ಷಣ ವಲಯ ಉಂಡು ಪಂಡೆನ ಅಂಚನೆ ಪ್ರತಿ ಒಂಜಿ ವಸ್ತುದ ಸುತ್ತ ಈ ಮ್ಯಾಗ್ನೆಟಿಕ್ ಫೀಲ್ಡ್ ಗುರುತ್ವಾಕರ್ಷಣ ವಲಯ ಉಂಡು ಅವು ಎಂಚ ಉಂಡು ಪನಗ ಪೂರ ತೆತ್ತಿದ ರೂಪ ಉಂಡು ಓವೆಲ್ ಶೇಪ್ ಅನ್ಪರೆ ಲಿಂಗದ ರೂಪ ಉಂಡು ಅಂಡ ಈ ಲಿಂಗದ ರೂಪಡು ಎಂಕಲ್ನ ಸುತ್ತ ಇತ್ತೆ ಮೂಲವು ಪರತ್ತೊಂದುಂಡು ಎಂಚ ಬರ್ತೊಂದು ಉತ್ತರ ಧ್ರುವದಿಂ ದಕ್ಷಿಣ ಧ್ರುವಕ್ಕೆ ಚುಂಬಕ ಗಾಳಿಯು ಬೀಸುತ್ತದೆ ಪದ್ಯಕೆಂದರ ಎಂಚ ಬಂಡ ಚುಂಬಕ ಗಾಳಿ ಮ್ಯಾಗ್ನೆಟಿಕ್ ವೇವ್ಸ್ ನಾರ್ತ್ ಪೋಲ್ ಸೌತ್ ಪೋಲ್ ಇತ್ತೆ ಪರತ್ತೊಂದುಂಡು ಅಂಚ ಪರತದ ಓಡೆ ಪೋಂಡವು ಅಂಚ ಪರತ್ತೊಂದವು ಸೀದಾಯ್ತ ದಕ್ಷಿಣದ ಧ್ರುವಕ್ಕೆ ಪೋಂಡ ಅರ್ಧ ಲಿಂಗ ಭೂಮಿದ ಉಲೈಡುಂಡು ಅರ್ಧ ಲಿಂಗ ಭೂಮಿದ ಮಿತ್ತುಂಡು ಎಂಕುಲು ಜೆತ್ತುಂಡ ಲಿಂಗ ಜೆಪ್ಪುಜಿ ಅವು ಭೂಮಿಗೆ ಸರ್ತನೆ ಉಪ್ಪುನಿ ಆಪಲ ಅಂಚಾದ ಈ ಭೂಮಿ ಇಡೀ ಅಂಕಲ್ನ ಭೂಮಿದನೆ ಒಂಜಿ ಮಲ್ಲ ಲಿಂಗ ಉಂಡೆ ಅಂಚನೆ ಎಂಚಿನ ಪೂರ ಉಂಡು ಪೂರ ಲಿಂಗ ಸ್ವರೂಪಡೆಪ್ಪುನಿ ಯಾಪ ಮುಟ್ಟ ಪ್ರಾಣಿಲು ಪೂರ 4 ಇಂಚ ನಡ್ತೊಂದಿತ್ತಾನ ಅಪಗಾಯ್ಕು ಬಾಕಿದ ಹೋಗಿಲ್ಲ ಲಿಂಗ ತಿಕ್ಕುಜಿ ಲಿಂಗ ಕಾಲ ಆಯ್ತ ಮೂಲಾಧಾರಗು ಮಾತ್ರ ತಿಕ್ಕುಂಡು ಅಂಚಾದಪ್ಪನಾಯ್ತ ಬುದ್ಧಿ ಜ್ಞಾನ ಬುಳೆ ಉಜಿ ಯಾಪ ಅವು ರಡ್ಡು ಕಾರ್ನು ಬುಡ್ದು ಒಂಜಿ ಕಾರ್ನು ಬುಡ್ದು ರಡ್ಡು ಕಾರ್ಡು ಉಂತ್ಯಾನ ಅಪಗ ಆಯ್ತ ವಿದ್ಯುತ್ ಕಾಂತೀಯ ಕಿರಣ ಅಂದ್ರೆ ಲಿಂಗದ ನಡೂರು ಮಿತ್ತುವ ಸಹಸ್ರಾರು ಪುರೋಗತಿಶೀಲ ಗುಣ ಬರ್ಪುಂಡು
ಅಪಗ ಮಾತ್ರ ಗೊತ್ತಾಪನೆ ಅಪಗ ಮಾತ್ರ ಐತೆ ಬೇಲೆ ಗೊತ್ತಾಗ್ತದೆ ಜ್ಞಾನ ಬರ್ಪುಂಡು. ಇತ್ತೆ ಪರಶುರಾಮ, ಆ ಪರಶುರಾಮನ ಕತೆ ದಶಾವತಾರದ ಕತೆ ಬಂದಾಗ ನಂಗೆ ಬಲಿಚಕ್ರವರ್ತಿನ ಕತೆ ವಾಮನಾವತಾರ ಅತೆ ವಾಮನಾವತಾರ ತುಂಬಾ ದಿಪ್ಪು ಐದಕ್ಕ ಪರಶುರಾಮ ಅವತಾರ ಆಪನೆ ಅಪಗ ಬಲಿ ಅವು ಏಳು ಎಂಗ್ಲಿಗೆ ಸಂಬಂಧ ಆಪುಜಿ ಬೊಕ್ಕೋ ಈ ಪರಶುರಾಮೆ ಬಂಡ ಆರು ಪಣಪನೆ ಈರು ಪಣಪನ ನಾಲ್ಕಾರ್ಡ್ ಬೋಂದಿತ್ತಿನ ರಡ್ಡು ಕಾರ ಗುಂತುದಾಯಿ ಬೊಕ್ಕೋ ಆಯ ಬದುಕೆರ ಆಶ್ರಯ ನಿಲೆಮಲ್ತದಾಯಿ ಬೊಕ್ಕೋ ಪ್ರಕೃತಿ ಇತ್ತಿನಂಚಿತ್ತನ ಮರಕ್ಲೆನ್ನು ಕಟ್ಟದ ಆಯಿ ಎಂಚ ಉಚ್ಚುಗೊಂಜಿ ಪುಂಚ ಉಂಡ ಕಕ್ಕೆಗೊಂಜಿ ಕಾರಿ ಉಂಡ ಆಯಿ ಪುರೆ ಕಟ್ಟದ ಕುಲ್ಲುನಂಚಿತ್ತನ ಸಂದರ್ಭ ಕರ್ತೊಂದು ಶಿಲಾಯುಗ ಬದಲಾಯಿನಕ ಹಳೆ ಶಿಲಾಯುಗ ಬದಲು ಲೋಹಯುಗ ಬನ್ನಗ ಕುಡರಿನ ನಾಡು ಬತ್ತಿನಾಯೇ ಪರಶು ಬತ್ತಿನಾಯೇ ಮರಮರತೆ ನಡುಟು ರಾಮನ ನಾಡಿನಾಯೇ ಪರಶುರಾಮೆ ಎಂದು ಪಣಪನಂಚಿತ್ತನ ಕುಡಂಜಿ ಸಿದ್ಧಾಂತ ಉಂಡು ಅಂತ ಪಣಪನೆ ದಾದ ಪಣಪರ ನಿಂದು ಪೂರ ಈರು ಪಂಡಿನ ನೂದೆಕ್ಕು ನೂದು ಸತ್ಯ ಆಂಡ ನಿಖುಲ್ ಅವೇನು ಕತೆ ಬಂದೊಂದುಲ್ಲಾರು ಅವು ಕತೆ ಅತ್ತು ಅವು ತತ್ವ ಅವು ಅಂಚಿನ ಒಂದು ವ್ಯವಸ್ಥೆ ಉಂಡು ಆ ವ್ಯವಸ್ಥೆ ನಾನು ನೀಲ್ಗೆ ತೋಚಿಪಾಂಡ ಒಂದು ಸತ್ಯ ಅಂದು ಕಟ್ಟು ಕತೆ ಅಂದ ಕತೆ ಅಂದ ಅಂಡ ನಿಕ್ಲೆಗ್ ಕತೆನೇ ಪನೋಡತ್ತಂದೆ ಯಾನ್ಲ ಅಂಚನೆ ಬೈದಿನಿ ಎಂಕ್ ಇನಿ ಗೊತ್ತಾಯಿನೋ ಇನ್ನು ಇಂಚ ಅತ್ತ ಆತ ದಿನ ಎಂಕಲ ಗೊತ್ತಿಜಾಂಡತೆ ಅಪಂಡ ಎಂಚಿನ ಅಂಚಿನ ಪರಶುರಾಮೆ ಪಂಡ ದಾದ ಸೊ ಮೂಲು ಎಕಡೆ ಅನ್ ಪಂಡೆ ಸಪ್ತ ಚಿರಂಜೀವಿನ ಕುಲ್ಲೇರು ಐಟ್ ಆಕ್ಟಿವ್ ಬಂದು ಒಂಜಿ ಪರಶುರಾಮೆ ಜೆನೆಟಿಕಲಿ ಬರ್ಪೆ ಬತ್ತದು ಪ್ರತಿ ನನ್ನ ಕೊಂಚ ಮಗೆ ಪುಟ್ಟುಂಡ ವಂಶವಾಹಿನಿ ಬರಂದು ಪುನೀತ ಎನ್ನ ಕೊಂಚ ಮಗೆ ಪುಟ್ಟಿ ಅಂದಿತ್ತಿನ ಆ ಮಗನ ಸುತ್ತಲ ಒಂಜಿ ಲಿಂಗ ಶರೀರ ಒಪ್ಪುಂಡು ಆ ಲಿಂಗ ಶರೀರ ಆಗಲ 24 ವರ್ಷ ಮುಟ್ಟ ಪ್ರಾಯ ಆಪುಂಡು ಅಪಗ ಅವಳು ಪರಶುರಾಮ ಅವತಾರ ನಡಪುಂಡು ಆಯನ ಪರಶುರಾಮ 24 ವರ್ಷ ಮುಟ್ಟದ ಪ್ರಾಯದ ವ್ಯವಸ್ಥೆನೆ ಪರಶುರಾಮ ಬಗ ಇತ್ತದ ಜವಣರು ಪೆಟ್ಟು ಸಿಪೇಗಿರಿ ಗಲಾಟೆ ಬರ್ದ ಮಲ್ಪುನಿ ಅಕುಲ್ ಮಲ್ಪನತ್ತು 25 ಸರ್ತಿ ಭೂಪ್ರದಕ್ಷಿಣೆ ಮಲ್ಪನ ಅವು ಅಕುಲ್ನ ಉಲೈಡುಪ್ಪುನಂಚಿನ ಪರಶುರಾಮೆ ಅಕುಲ್ ಉಲೈಡೆ ಉಪ್ಪುನ ಅದಮ್ಮ ಕ್ಷತ್ರಿಯರ ಕೆರಿಯರಗೋಸ್ಕರ ಆಯ ಪೆಟ್ಟಿಗೆ ಪಿದಾಡ್ನಿ ಆಂಡ ಯಾನು ಪಿದಾಯಿಪೋದು ಪೆಟ್ಟು ಸಿಪೇರಿ ಗಲಾಟೆ ಬರ ಮಲ್ತಾಂಡ್ ಎಂಚಿನ ಯಾನು ಮಲ್ತಲ್ಲ ಅವು ಪೂರ ಆಪು ನೆನ್ನ ಉಲೈಡ್ ಆಯ್ತಾ ಭಾವನ ಎಂಕ್ ಕೋಪ ಬತ್ತಂಡ ಬೇಜಾರಾಂಡ ಎಂಚಿನ ಅವು ಪೂರ ಎನ್ನ ಉಲೈಡಾಯ್ನಿ ಎನ್ನ ಉಲೈಡುಪ್ಪನ ಅದಮ್ಮ ಕ್ಷತ್ರಿಯರನ್ ಕೆರಿಯರೆ ಪರಶುರಾಮೆ ಪಿದಾಯಿಡಿ ಪೆಟ್ಟು ಮಲ್ಪವೇನಡ ಯಾನ್ ಎಂಕುಲೆನ್ನೋ ಜವಣಿರ್ತಿ ಪೆಟ್ಟು ಆತಿರು ಗಲಾಟೆ ಶರೀರೊಡೆತ್ತಿನಂಚಿತ್ತನ ಅಷ್ಟಮದರನ್ ಕೆರಿಯರೆ ಅಪ್ಪ ಈರು ಪೆಟ್ಟು ಮಲ್ತಂದು ಪೋಣಾಗ ಎದುರ್ದಲ್ಲ ಒಂತ ಗಟ್ಟಿದ ಅವಲ ಪರಶುರಾಮ ಅಪಗ ಇರ್ನ ಪರಶುರಾಮೆ ಉಲೈಡುಪ್ಪನ ಅದಮತ್ವ ಎಂಚಿನ ಉಂಟು ಮಾತೆರೆಗಳ ತಾಂಟ್ವೆ ಅವು ಕಮ್ಮಿ ಒಂದು ಅಪಗ ಜ್ಞಾನ ಅಂದು ಗುರು ಒಂದು ಅವು ದತ್ತಾತ್ರೇಯನ ಎದುರುಡು ಪರಶುರಾಮೆ ಚೀಪೆ ಕುಕ್ಕ ಸೊ ಇಂದು ಎಂಚ ಆಪು ನಿನ್ ಲಿಂಗ ಶರೀರ ಅಂದ್ರೆ ಬಂಡೆನೆ ಕಡು ಮಲ್ಲ ಒಂಜಿ ಲಿಂಗ ಶರೀರ ಉಂಡು ಈ ಲಿಂಗ ಶರೀರದ ಉತ್ತರದ ಧ್ರುವರ್ದು ದಕ್ಷಿಣದ ಧ್ರುವಕ್ಕೆ ಮ್ಯಾಗ್ನೆಟಿಕ್ ವೇವ್ಸ್ ಇಂಚ ತಿರ್ತಿ ಜತ್ತೊಂದುಂಡು ಜತ್ತದ ಅವು ದಕ್ಷಿಣದ ಧ್ರುವಕ್ಕೆ ಬರ್ಪುನೆ ಮುಟ್ಟುನೆ ದುಂಬೆ ಉಲಾಯಿಗ್ ತಿರ್ಗದು ಅವು ವಿದ್ಯುತ್ ಕಾಂತೀಯ ಕಿರಣ ಅದು ನಡೂರ್ದು ಮಿತ್ತು ಓಪುಂಡು ಲಿಂಗದ ಕೊಡಿಕ್ ಪೋಪುಂಡು ಇನ್ನೇಕ ಲಿಂಗದ ಊರ್ಧ್ವರೇತಸ್ಸು ಊರ್ಧ್ವರೇತಸ್ಸು ಸೊ ಇಂಚ ಊರ್ಧ್ವರೇತಸ್ ಇಂಚ ಮಿತ್ತು ಪೋನಾಗ 5% ಫಿಸಿಕಲ್ ಬಾಡಿ ಎನ್ನ ಭೌತ ಶರೀರ ಉಂಡು ನಡುಟು ಆ ಶರೀರದ ನಡೂರ್ದವು ಪಾಸಾನಾಗ ಅವಳು 7 ಚಕ್ರೋಲಡವು ಪಾಸಾಪ ಈ 7 ಚಕ್ರೋಲು ಬಣ್ಣಗ ಕೃತಿಕ ನಕ್ಷತ್ರ ಕೃತಿಕ ಬಣ್ಣ ಕೃತ್ಯ ಕ್ರಿಯೆ ಇರ್ನ ಉಲೈಡ್ ಓ ಮಲ್ಪುಂಡವು ಆ ಕೃತಿಕಾ ನಕ್ಷತ್ರ ಆಜಿ ವೀರ್ಯದ ಬಿಂದುಲೇನು ಕೃತಿಕಾ ನಕ್ಷತ್ರ 7 ಜನ ಆಜಿ ವೀರ್ಯದ ಬಿಂದುಲೇನು ಆಜಿ ತಾವರೆಡು ದಿಯರು ಏರ್ನ ವೀರ್ಯ ಬಿಂದು ಶಿವನ ವೀರ್ಯ ಬಿಂದು ಆ ತಾವರೆಡು ಆಜಿ ಬಾಲೆ ಪುಟ್ಟುಂಡು ಆಜಿ ಬಾಲೆ ಪುಟ್ಟುದು ಅಕುಲು ಆಜಿ ಬಾಲೆನ್ ಗೊಬ್ಬ ಒಂದು ಉಪ್ಪೇರು 7 ಜನ ಗೊಬ್ಬ ಒಂದು ಉಪ್ಪುನ ಲೆಕ್ಕನೆ ಮೂಲಾಧಾರದ ಶಕ್ತಿ ಸಹಸ್ರಾರಗೂ ಸೇರು ಶಿವನೊಟ್ಟಿಗೆ ಮದ್ಮೆ ಲೆಕ್ಕನೆ ಪಾರ್ವತಿ ಗೊತ್ತಾಪುಂಡು ಅವು ಎನ್ನ ಬಾಲೆ ಆಲ್ಬತ್ತು ಅರಾದು ಪತ್ತನಾಗ ಒಂಜಿ ದೇಹ ಆಪುಂಡು ಆಜಿ ತರ ಆಪುಂಡು ಐಕಾಗ ಷಡಾನನೆ ಅಪ್ಪ ಸುರುಟು ಬಿಂದು ರೂಪೋಡು ಊರ್ನೆಕ್ ಸುಬ್ರಹ್ಮಣ್ಯ ಎಂದು ಪುದರ್ ಸುಬ್ರವಾಯನ ಮಣಿತ ರೂಪೋಡ ಐತೆ ಅಂಚ ಸುಬ್ರಹ್ಮಣ್ಯ ಕೃತಿಕಾ ನಕ್ಷತ್ರ ಲಯನ ಸಾಂಖ್ಯರು ಐಕ ಕಾರ್ತಿಕೇಯ ಸೊ ಅಂಚ ಬಕ್ಕ ಆಯೇ ಮೂಲಾಧಾರದ ಸಹಸ್ರಾರಗು ಪರಪುನಂಚಿನ ಶಕ್ತಿ ಚೈತನ್ಯವು ಐಕಾಗ ವಲ್ಲೀಸೆ ಬಳ್ಳಿ ಅವು ಮೂಲ ಈಡ ಪಿಂಗಳ ಮಿತು ಬರ್ಬೋದು ನಿಮೇ ದೇವಸೇನಾ ನಿಂದು ದಾಯಪಂಡ ಇರ್ನ ಇಡೀ ದೇಹಡು ಎಂಚಿನ ಪೂರ ಬೇಲೆ ಆಪುಂಡು ಅವು ಪೂರ ಬೇಲೆ ಮಲ್ಪನೆ ಆಜಿ ಚಕ್ರೋಲು
ಅಂಡ ಆಂಜನೇಯ ಚಕ್ರೋಡು ಬರ್ತದೆ ಮೂಲ ಆಜ್ಞಾ ಚಕ್ರೋಡು ಉಂತುದು ಇಟ್ಟ ಶಿಖಿವಾಹನಂ ಷಡ್ವಕ್ರಂ ಶಿಖಿವಾಹನಂ ಶಿಖಿವಂಡ ಜುಟ್ಟು ಬಾಡು ಬರ್ತದೆ ಬಟರ್ನ ಕಟ್ಟು ಬರ್ತದೆ ಶಿಖಿ ಮೂಲ ಮೆಡುಲಾರ್ ಪ್ಲೆಕ್ಸಿಸ್ ಒಂದುಂಡು ಬಲತ ಮೆದುಳು ಎಡುತ ಮೆದುಳು ರಡ್ಡೆ ಟೆಂಕ್ಲು ಎಣ್ಣಪುರ ಎಣ್ಣಿನ ಪುರ ಪಿರಬಹುದು ಅದು ಸ್ಪೈನಲ್ ಕಾರ್ಡ್ ಇಡೀ ಬಾಡಿಗೆ ಪೋಪುಂಡು ಎಂಚ ಪೋಪುಂಡು ಅವಳು ಕರೆಂಟ್ ಉಪ್ಪುನ ಎಲೆಕ್ಟ್ರಿಸಿಟಿ ಅವಳು ಬ್ರೈನ್ ಕರೆಂಟ್ ಆ ಕರೆಂಟ್ ಮೆಡುಲಾರ್ ಪ್ಲೆಕ್ಸಸ್ ಬರ್ತದೆ ಸ್ಪೈನಲ್ ಕಾರ್ಡ್ ಇಡೀ ದೇಹದ ಪ್ರತಿಯೊಂದು ಅಂಗಾಂಗಗಳು ಹೋದು ಜೀವಕೋಶ ಉಪ್ಪನಂಚಿನ ಮೈಟೋಕಾಂಡ್ರಿಯಾ ಒಂದು ಬ್ಯಾಟ್ರಿ ಉಂಡು ಆ ಬ್ಯಾಟ್ರಿಗೆ ಚಾರ್ಜ್ ಮಾಡ್ತಾರೆ ಇಡೀ ಭಾರಿ ಶಕ್ತಿ ಇರೋದು ಏರ್ ಕೊರ್ನಿ ಅವಾಯ ಸುಬ್ರಹ್ಮಣ್ಯ ಎಂಚ ಕೊರಿಯೆ ಶಿಖಿ ವಾಹನಂ ಶಿಖಿ ಪನ್ನಗ ನವಿಲು ಒಂದು ಜುಟ್ಟು ಇತ್ತಿನ ನವಿಲ್ಗೆ ಶಿಖಿ ಎಂದು ಕುದಾರೆ ವಾಹನಂ ಐಟು ಪೋಪುನಯೇ ಒಯ್ಟು ಪೋಪುನಿತ್ತೇವೆ ಇವೆ ಈ ನೆಟ್ಟು ಎಂಗ್ಲ ಇಡೀ ಜೀವಕೋಶಗು ಮುಲ್ತೊಟ್ಟು ಪೋಪೆ ಐಟು ವಾಹನಂ ವಾಹನಮನ್ನು ಪೋಂದುಲ್ಲೆ ಒಯ್ಟು ಶಿಖಿ ಈ ಶಿಖೆಟ್ಟು ಅವೆ ಪೋಂದುಲ್ಲೆ ಅಂದ್ರೆ ಸುಬ್ರಹ್ಮಣ್ಯ ಇಂದು ಎಂಕಲ ಉಲಾಯ್ಡೆ ಉಂಡು ಸುಬ್ರಹ್ಮಣ್ಯದ ಪಿದೈಪುನ ಸುಬ್ರಹ್ಮಣ್ಯತ್ತು ನಮ್ಮ ಶರೀರದ ಉಳಗಿಡೆ ಆಯ್ ಸುಬ್ರಹ್ಮಣ್ಯ ಉಳ್ಳೇ ಪಣಪನಂಚಿತ್ತಿನ ತತ್ವ ನೀರು ದೆರ್ತು ತೊಚ್ಪ ಅಂದುಳ್ಳರು ಐತೆ ನಮ್ಮ ಮಲ್ಪನಂಚಿತ್ತಿನ ಲಿಂಗ ಸ್ವರೂಪದ ಅತ್ತಂಡ ಸುಬ್ರಹ್ಮಣ್ಯ ಸ್ವರೂಪದ ನಾಗಗ ಈ ಸರೀಸೃಪ ಸ್ವರೂಪದ ಸರ್ಪಗ ನಮ್ಮ ಸಂಸ್ಕಾರ ಮಲ್ಪನಂಚಿತ್ತಿನ ಅವಶ್ಯಕತೆ ಆದ ಇತ್ತೆ ಎಂಕಲ್ನ ಇಡೀ ಎಂಕಲ್ನ ತತ್ವಲು ಉಪ್ಪುನಿ ಪೂರ ಈತೆ ಅನೆ ಕಡೆ ಕ್ರೊಮೋಸೋಮ್ ಪೂರ ಪಂಡತೆ ಇಂದು ಪೂರ ಉಚ್ಚುದ ರೂಪಡೆ ಉಪ್ಪುನಿ ಆ ಉಚ್ಚುದ ರೂಪ ಉಪ್ಪು ಆಯ್ತು ಆಕಾರ ಅಂಚ ಉಂಡು ಪಟ್ಟಿ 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 ಅದು ಉಂಡು ಸೊ ಈ ಪಟ್ಟಿ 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 ಅದು ಅವು ಉಂಡ ಕ್ರೊಮೋಸೋಮ್ ಅವು ಈ ಶರೀರದ ಸೃಷ್ಟಿಗೆ ಕಾರಣ ಅಪ್ಪಣ ಈ ಶರೀರವು ಬ್ರಹ್ಮೆ ಎಂದು ಪುದರು ಬ್ರಹ್ಮೆ ಬನ್ನಗ ಬೃಹತೀತಿ ಬ್ರಹ್ಮ ಓ ಮಲ್ಲನ ಐದು ಬ್ರಹ್ಮೆ ನನ್ನ ಇಂದತ್ತ ಉಳ್ಳಾಯ್ಡು ದಾದಪೂರ ಉಂಡು ಅವೇನು ಇರು ತೆರಿದಾರ ಆಗ್ ಬ್ರಹ್ಮ ಜ್ಞಾನೇತಿ ಇತಿ ಬ್ರಾಹ್ಮಣ ಬ್ರಹ್ಮಜ್ಞಾನ ಪಂಡ ಸತಿಗೆ ಇರೋ 25 ಬುಕ್ ಬರಪನಾತಿರೋಡ ಜ್ಞಾನ ಉಂಡ ಅಂಚತ್ ಇಂದೆತ್ತ ಬಗ್ಗೆ ಜ್ಞಾನ ಉಂಡ ಇಂದೆತ್ತ ಉಳ್ಳಾಡ್ ದಾದಪೂರ ಬೇಲೆ ಅವನು ನಿರೆ ಗೊತ್ತುಂಡ ಅವನಿರ್ನ ಈ ಭಾಷೆಡ ನಿಯಂತ್ರಣ ಮಲ್ಪರ ಆಪುಂಡ ಅಂಚ ಆಪುಂಡು ಇತ್ತುಂಡ ಆಯೇ ಬ್ರಾಹ್ಮಣೆ ನಾಯ ಬ್ರಾಹ್ಮಣ ಎಂಚಾಯ ಪನ್ನಗ ಆಗ ಗಾಯತ್ರಿ ಮಂತ್ರ ಪತ್ತೊಂದು ಆ ಲಿಂಗ ಶರೀರವನ್ನು ತಿರ್ಗಾಯರೆ ಕಲ್ತಿ ಅದಕ್ಕೆ ದೀಕ್ಷೆ ಬಂದು ಬೋಡು ಆ ಲಿಂಗ ಶರೀರವನ್ನು ಅವು ತಿರ್ಗೊಂದುಂಡು ಎನ್ನ ಮನಸ್ಸುಡು ಎಂಕು ಗೊತ್ತಾವಡು ತಿರ್ಗೊಂದುಂಡು ಐಕು ದಿಯೋ ಯೋನ ಪ್ರಚೋದಯಾತ್ ಓ ಉಂತುದು ನಾವೇನು ಉಂತಾರೆ ಬಿಡೋರ್ಚಿ ಅವನ್ ಪ್ರಚೋದನೆ ಮಲ್ಪ ತಿರ್ಗಾಲ ಓನ್ ತಿರ್ಗಾರ ಬಣ್ಣಿ ಲಿಂಗ ಶರೀರ ಏರಡ ಬಣ್ಣಿ ಸವಿತೃ ವರೆಣ್ಯಂ ಆ ಸೂರ್ಯ ಸವಿತೃ ಪುಟವನೈ ಪೆದ್ದುನೈ ಆಡ ಇರು ಬಣ್ಣಿ ಎನ್ನ ಆಯನ ಗುರುತ್ವಾಕರ್ಷಣ ಶಕ್ತಿ ಅಲ್ಪೊಂಡು ಆ ಗುರುತ್ವಾಕರ್ಷಣ ಶಕ್ತಿ ಎನ್ನ ಲಿಂಗ ಶರೀರ ತಿರ್ಗವಳು ಇಂದು ತಿರ್ಗಾಯ ಸಾತಿಗೆ ಎನ್ನ ಉಲಾಡಿ ಚೈತನ್ಯ ಜಾಗೃತ ಆಪುಂಡು ಈರ್ನ ಉಲಾಯಿ ಚೈತನ್ಯ ಜಾಗೃತಿ ಆಪುಂಡು ನಮಕ್ ಅರವಿಂದಣ್ಣ ಈ ಕತೆ ಏಳಿ ಇರ್ಲಿ ಎನ್ಮ ಬಗೆಲು ಪಣಂದು ಪೋಂಡಲ್ಲ ಮುಗಿಯು ನಂಚಿತ್ತಿನ ಕತೆ ಅಪ್ಪಗ ಒಂಜಿ ರಡ್ಡು ಪ್ರಶ್ನೆಗೆ ಒಂಜಿ ಚುಟುಕ್ಕುಡು ಇರು ಉತ್ತರ ಕೊಡ್ತು ಇತ್ತೆ ಪಂಚಾಮೃತಾಭಿಷೇಕದ ಬಗೆಟ್ ನಮಕ್ ಒಂಜಿ ಪಂಡೇರು ನಾಗಕ್ಕೆ ಪಂಚಾಮೃತಾಭಿಷೇಕ ಅವು ದುಂಬೆ ಇತ್ತಂಡ ಹತ್ತು ಪೊಸತ್ತಾದ ಮಲ್ತನವ ಅಂತ ಮೂಲು ಪಂಚಾಮೃತಾಭಿಷೇಕ ಬನ್ನಗ ಬಾಕಿ ದೈತ್ಯ ಅಂಡ್ಲೆಂಚಿನ ನೀರು ಮೈತ ಒಂಜಿ ಲಿಂಗವು ನಿರಂತರ ನೀರು ಮೈತೊಂದುಂಡು ಅಂದ ಅವಳು ಅಭಿಷೇಕನೇ ಸೊ ಮೂಲು ಇರು ವಾ ಮಂತ್ರ ಪಂಡದು ಅವೇನು ಮಲ್ತಾರು ಆ ಭಾವ ಇರಡ ಅಲ್ಪ ಜಾಗ್ರತ ನಾನು ಇರು ಪಂಚಾಮೃತ ಅಂತ ಪನ್ನಾಗ ಓವೇನು ಪೂರ ಪಾಡಿಯರು ಪನ್ನಾಗ ಅವು ಇರ್ನ ಶರೀರದ ಉಲಾಯ್ಡು ಅವು ಪೂರ ತತ್ವ ಐತದೋಡು ಆ ತತ್ವನು ಇರು ಪೆತ್ತ ಬಂದು ಎನ್ನುದು ಪಾಡಿ ಪೆತ್ತ ಪಂಡ ಗೋವು ಒಂದು ಗೋವು ಪಂಡ ದೇಹ ಗೋವು ಪಂಡ ಭೂಮಿ ಗೋವು ಪಂಡ ಪೆತ್ತ ಗೋವು ಪಂಡ ವೇದ ಗೋವು ಪಂಡ ಜ್ಞಾನ ಪ್ರಕಾಶ ತೇಜಸ್ಸು 14 ಅರ್ಥಲುಂಡು ಆ 14 ಅರ್ಥಲೆಲ್ಲ ಏರು ದೆರ್ತು ಪತ್ತ ಆಗಿ ಗೋರಕ್ಷಣಾತೆ ಗೋವಿಂದೆ ಗೋಪಾಲೆ ಬಂದು ಪುದಾರು ಸೊ ಅಂಚಿನ ಗೋವುದ ಅಂಬಿ ಪಡಿಕೆ ಕೊಜಪು ಅಲ್ಲ ಇಂಚಪುರ ಐನು ಪಂಚಾಮೃತ ಮಲ್ತದ ನಾಗಾಗ ಮೈತೀನಿ ಓನ್ ಮೈತೀನಿ ಇರೇನೆ ಈ ರೈಕ್ ಸಮರ್ಪಣೆ ಮಲ್ತೀನಿ ಪೂಜೆ ಪಂಡ ದಾದ ಪೂಜೆ ಪಂಡ ಪೂಜ್ಯ ವಸ್ತುಗು ಎನನ್ ಯಾನು ಸಮರ್ಪಣೆ ಮಲ್ಪನೆಗ ಪೂಜೆ ಎಂದು ಪುದಾರು ನೆಟ್ ಕೌಲಾಚಾರ ಮಧ್ಯಾಚಾರ ಸಮಾಚಾರ ಅಂಡ ಮೂಲು ಪ್ರತ್ಯಾತ್ಮನೆ ಗಂಧಂ ಪರಿಕಲ್ಪೆ ಆಮೇಲೆ ಪೃಥ್ವಿ ತತ್ವದ ಈ ದೇಹವನ್ನು ದೇವರೇ ಕೊರ್ಪಣೆ ಗಂಧ ಬಂದು ದಿನೊಳ ಕೊರ್ರೆ ತಾರೆ ತರ್ತದೆ ಒಂದೇ ದಿನ ಮುಗಿಪಿನೆತ್ತವು ನನ್ನ ಆಕಾಶಾತ್ಮನೆ ಪುಷ್ಪಂ ಪೂಜಯಾಮಿ ಆಕಾಶ ತತ್ವ ಮುಲ್ಲಂ ವಂ ರಂ ಪಂಡದ ಮುಲು 7 ಪೂ ಉಂಡು ಆ 7 ಪೂನು ದೇವರಿಗೆ ಸಮರ್ಪಣೆ ಮಲ್ಪನೆ
ಅಂಚನೆ ವಾಯುವಾತ್ಮನೆ ಧೂಪಂ ಆಗ್ರಾಪಯಾಮಿ ಊದುಬತ್ತಿ ತಿರ್ಗವನತ್ತು ಊದುಬತ್ತಿ ಪೊತ್ತಾಯರನ ಇಜ್ಜಿ ಅವು ಬೆದ್ದುರುಡು ಮಲ್ಪನ ಪೊತ್ತಾಯರ ಇಜ್ಜಿ ಧೂಪ ದೀವಡು ಗೆಂಡ ಮಲ್ತದ ಐಕು ರೋಪಣ ಮಾಡಿ ಧೂಪನು ಪೋಲ್ ತಲುಪದ ಮೂಲ ಅಗ್ನಿ ತತ್ವ ಉಂಟು ಅವು ಪುಗೆ ಮಿತ್ತು ದೇವರನ ಪೋನ್ ಉಂಡು ಪನ ಎನ್ನ ನಂಬಿಕೆ ಒಂದು నేను కొడుకుని ಸಮರ್ಪಣೆ ಮಲ್ಪನೆ నేను అగ్ని తత్వ ఉండు రమ్ అగ్నియాత్మనే దీపం దర్శయామి దేవరిನ ಎದುರು ತೋಚ್ಪವನು ಆ ದೀಪೊಡಿರೆಗ ದೇವರನ ಮೋನೆ ತೋಜೋಡು ಕಣ್ಣು ಮುಚ್ಚಿ ತೂನಗ ನನ್ನ ಜಲಾತ್ಮನೆ ಅಮೃತ ನೈವೇದ್ಯ ನಿವೇದಯಾಮಿ ಬಂದು 72% ನೀರನ್ನ ಜಲತತ್ವವನ್ನು ಕೊರಿಯರ್ ಬಕ್ಕ ಲಾಸ್ಟ್ ಸರ್ವಾತ್ಮನೆ ಸರ್ವೋಪಚಾರ ಪೂಜೆ ಸಮರ್ಪಯಾಮಿ ಮನಸೆ ಸ್ವಾಹ ಬಂದು ಮನಸ್ಸನ್ನ ಕೊರಿಯರ್ ಇತ್ತೆ ಇತಾಯ ಮಾತ್ರ ಒರಿಯೆ ಯಾನಿಚ್ ಯಾನಿಚ್ ಪೂಜೆ ಪೂಜೆ